ಜ್ಯೂಸ್ ಮಲ್ಪರೆ ಮಿಕ್ಸಿದ ಮುಚ್ಚೆ ರೆಡಿಯಾ? ಕಡೆ ಒಂದು ಸಾಂಬಾರಿಗೆ ಪೂರ ಇದ್ದೇನೆ ತುಂಬುದರೆ ನೆಟ್ಟಾರ್ತಂದ್ರೆ ತುಲೆ. Hi guys, welcome back to my YouTube channel. ಇನಿ ಸಂಡೇ. ಸಂಡೆ ಪಂಡ ಪಕ್ಕನೆ ಮಾತೆರ್ಲ ಉಡುಪೇರು ಅಂಚನೆ ಮಾತೆಗ್ಲಿನಿ ಕ್ಲೀನಿಂಗ್ ಟೈಮ್ ಅಂಚ ಪಂಡ ತಿನ್ಯಾತಿಜ್ಜಿ. ದಾಯ ಪಂಡ ಕೋಡೆಂಗ್ಲೆ ರಜೆ ಇತ್ತೆ. ರಜೆ ಚೂರು ಕೋಡೆ ಕ್ಲೀನ್ ಬಂದಿತ್ತ ಕಿತ ಜಾಲ್ ಕ್ಲೀನ್ ಅನ್ಪೇರೆ ಕುಂಟರ್ತಾರೆ ಪೂರ ಉಂಡು. ಅಂಚೆ ಇದ್ರಲ್ಲಿ ತರೆಕೊಂಜಿ ದೊಡ್ಡ ಎಣ್ಣೆ ಪಾಡ್ತಿ ಕೊಡು. ತರೆಕ್ ದೊಡ್ಡ ಎಣ್ಣೆ ಪಾಡ್ಪೈತೆ ಪಂಡ ಚೂರು ಡ್ಯಾಂಡ್ರಫ್ ಆತನ. ಅಂಚೆ ಎಣ್ಣೆ ಪಾಡೊಂದಿಜ್ಜೆ ನಾನು. ಎಂಚಲ ಎಣ್ಣೆ ಪಾಡ್ಚು ವಾರಡೊಂಜಿ ಸಲ ಸಣ್ಣ ದೊಡ್ಡ ಪಾಡ್ಪಾದಿಂತಲೇ ಡ್ರೆಸ್ ಉಂಡು. ನಾನು ಈ ಜಾಲ ಪೂರ ಕ್ಲೀನ್ ಮಲ್ಪೆರೆ ಅಂತೇಳಿ ಜಾಲ್ ತುಲೆ ಕಚಾವ್ ಪೂರ ಉಂಡು. ಸರಿ ಜೈದು ಸರ್ಪಡ್ ಪಾಡ್ದು ಬರ್ಬೇಕು ಉಂಟು. ಗರ ಗರ ಮಣ್ಣು ಪೂರ ಕೆಂಕ್ ಈಸಿ ಆಪುಂಡು ದೆಕ್ಕೆರೆ. ಜನ ಮಸ್ತ್ ಉಪ್ಪುಂಡು. ದೈಕೋಸ್ಕರ ಸಾಬೂನಿ ಪಾಡ್ದು ದೋದುಪ್ಪೊಡು. ಅವು ಪಾಡ್ದು ಬುಕ್ಕ ಜಾಲಡಿ ಪೆಪ್ಪಗೆ ಸರಿ ಆಪುಂಡು. ಸರ್ಪ ಪತ್ತೊಂದು ಪೋಯಿ ಶೀತ ಆಂಡ್ ಪೀರ ಜೋರು ಚೂರು ಕಮ್ಮಿ ಆದಿತ್ತುಂಡು. ದಾದ ಕಣ್ಣು ಲಕ್ಕಡ ಶೀತ ಸ್ಟಾರ್ಟ್ ಆತಂಡು. ಬಾಸ್ ಕರ್ಮ ಮಾರ, ಶೀತ ಉಂತೇರ್ನ ಕೇಳೊಂದಿಚ್ಚಿ ದಾದ ಪಾಡುಗ. ಉಂಟು ಪಾಡೊಂದು ಗೊತ್ತೊಂಚಿ ತುಲಿ ಮಾತ್ರ ಫುಲ್ ಉಂಡಿತ್ತೆ ಪಾಟಿತ್ತೆ. ಬಾಜನ ಉಂಡು ಬೇಲೆ ಸಣ್ಣ ಬೇಲೆ ಮತ್ತು ತುರಿ. ಹಾಯ್ ಹಾಯ್. ಬಾರಿ ಬಾಜನ ಉಂಡತ. ನಿಜ ಅಲ್ಲ ಅಂದ್ರೆ ತುಲಿ ರೆಡಿ ಇತ್ತು ಬಾಜನ ಉಂಡ ಗೊಚ್ಚಿ ಮೂಲೊಂಜಿ ಯಾಪ ತುಳಿ ಇತ್ತು ಬಾಜನ ಉಂಡು ಏತ್ ಬಾಜನ ಉಂಡು ತುಲಿ. ಅಂಚೆ ನನ್ನೆ ತೆಂಕಲ್ ಬೇಲೆ ಪೂರ ಮಂತ್ ಬರ್ಪೈತೆ. ಮೊಬೈಲ್ ತ್ರ ಬೊಕ ಅಮ್ಮ ನೆರೆ ಸ್ಟಾರ್ಟ್ ಮನ್ಪೇರು. ಅಂಚೆ ತೆಂಕಲ್ ಪೂರ ಬೇಲೆ ಮಂತ್ ಬುಕ್ಕ ತಿಕ್ವ. ಯೊಬ್ಬ ಒಂದೆ ನೆತ್ತ ಞಾಂಕಾಸುಡು ಇಂದು ಓಡೆ ಬರ್ತುನೆ ಎಂಚಿನ ಒಂಜಿ ಉಪದ್ರಾನ ನೆತ್ತ ನೆಕ್ಕೊಂಜಿ ಎಂಚಿನ ಕೊರಲ ಯಾರು ಇಜ್ಜಿ ಸುಲಿತ ಒಂಜಿ ಇಂಚಿ ಬರ್ತಾರೆ ಈಗ. ತುಲ ಇಂಚಿನ ಟಿಲ್ಲು ಬೋಡ ನಿಕ್ಲಿಗೆ ಟಿಲ್ಲು ಬೋಡೆ ಬಾ ಪದ್ರನೆ ರಾತ್ರಿ ಅಂಚನೆ ಇಡೀ ಉಪದ್ರ ಕೊರೊಂದು ಉಪ್ಪುಂಡು. ಇತ್ತುದುರ ಇತ್ತೆ ನಿಂತೊಂದು ಹಿಂಗೆ ಗೊತ್ತೇ ಆಯ್ತು ಬರ್ತದೆ ಮಿನಿಮೆಲ್ಲ ಬರ್ತದೆ ಒಯ್ತ ಆಗಿಡು ಅಂಕರ ನಿನ್ನ ಓಡೆ ದಾದ ಹಾಗೆ ಮೀನ್ದ ಕೊರಂಡು ಪಿರಳ ಬೋಡು ಆಯ್ತು ಜೋಕುಲು ಓಡು ಮುಂಚೆ ಪೋತ. ಅಂಚೆ ತೆಂಕಲ್ ನನ್ನ ಬೇಲೆ ಮಂತ್ ಬರ್ಪೈತೆ ಅನ್ನ ನೋಡ್ತದು ಪಾಚನ್ ದಿಕ್ಕದು ಅತ್ತ ಬಾಜ ಕತ್ತ ಬಾಜನ್ ಸಣ್ಣ ಕೊಲಿ ಕುಂಟದ್ದು ಬರ ಸಣ್ಣ ಒಲ್ಲ ಸಣ್ಣಗೆ ತ್ಯಾಪರ ಗೊಬ್ಬರ ಹೋಯ್ಜಿಂದ ಆತ ನಾನು ಜೋಕುಲ್ ಪೂರ ಬೈದಿರಿ ಫ್ರೆಂಡ್ಸ್ ಬರ ಇತ್ತ ಬೇಗ ಬೇಲೆ ಮಂತ್ ಪೋಪ. ಇತ್ತೆ ಎಂದಕ್ಕೆ ದಾದಾ ಒಂಜಿ ಮನ್ಪೊಡತ್ತ ನಿಕ್ಕು ದಾದಾ ಬಲ್ಲ ಬುಕ್ಕು ಬುಕ್ಕು ಬಲ್ಲ ಅಂದುಲ ಬರ್ಪು. ನಾನು ನೋಡಿ ಅರ್ಧನೆ ನಾನು ಅರ್ಧದ ಕ್ಲೀನ್ ಪೂರ ಮಂತ ಆಂಡ್ ನಾನು ಇಂಕೊಂಚೂರು ಫ್ರೆಶ್ ಅಪ್ ಆವಡು. ಈ ಸೆಕ್ಕೆಕ್ಕಂತ ಆಪುಣೆ ಹೆಜ್ಜೆ ಅಂಚಿತೆ ಫ್ರೆಶ್ ಅಪ್ ಬರ್ಪಿದ್ದೆ. ಜ್ಯೂಸ್ ಮಲ್ಪರೆ ಮಿಕ್ಸಿದ ಮುಚ್ಚಲ ಬಿಡ್ದು ಪೋಯಿನ ಅಂಚೆ ಅಂತಲೇ ಇಡೀ ರಟ್ಟೆ ರಾಗಿ ಜ್ಯೂಸ್ ಸರಿ ಯಾನ್ ಆಯ್ ಬಿಡ್ರೆ ಏನೆ ಇಂದೆ ತಾಳೆ ಜ್ಯೂಸೇ ತುಲೆ. ಜ್ಯೂಸ್ ಮಾಡಿ ಬರೋದು ಕೈ ಬಿಡ್ತೀನಿ. ಇಡೀ ರಟ್ಟು ತುಲೆ ರೆಡಿ ಆಯಲ್ಲ ನೆಲ ಇಡೀ ರಟ್ಟದ್ರಿ. ಅಪ್ಪೋ ಅಡಿಗಡೆ ಹಾಲು ಮಂತಲ್ಲ ಹಾಳೆ ಒರೆಸುದು ಸಣ್ಣದ ಹಾಲು ಮಂತಿ. ಒರೆಸು ಒರೆಸು ಒರೆಸ. ಬಾಯ್. ಸಾಂಬಾರ ರೇಣಿ ನುಗ್ಗೆ ಕಾಯಿ ತೌತೆ ಮೀನು ತಿಂದಿಂದು ಬೊಡ್ಡಿನ ಕೇಕ್ ಮೀನಿಜ್ಜ ಅಂಡಲ್ಲ ಫ್ರೈಯಾ? ಮೀನು ಉಳ್ಬಾರ್ದು. ಮೀನುಂಡು ಫ್ರಿಜ್ಜಿಡ್ ಮಂತೊಂದುಲ್ಲೇರು. ಮೀನುಂಡು ಫ್ರಿಜ್ಜಿಡ್ ಫ್ರೈ ಆಗೋತಿಚ್ಚಿ. ಮೀನು ತಿಂದು ಬೊಡ್ಡಿನದ ಹಂಚಿ ಈ ಅವನ ತರಕಾರಿ ಎರೆಗೋಡು ಚೆಕ್ ಚೆಂದು ಆಲುಗೆ ತುಲೆ ಪಕಾಡೆ ಕಣ ಇದ್ದೇನೆ. ತುಲೆ ಮೂಜುಂಡು ಒಂಜೇನ ಮಂದೇರು ಕಜಿಪ್ಪು ಅವು ವೈಟ್ ಬಂತಿತ್ತು ನೆಟ್ಟು ದಾಳಿಚಿಕ್ಕಿದೆ ಅಂದ್. ನಾನು ಮೂಜನ ಪಾಪ ಅಮ್ಮ ಕಣ ಇದ್ದೀನಿ. ಒಂಜೇರು ಕಜಿ ಮಂದಿತ್ತೇರು ದೊಡ್ಡ ಹೆಚ್ಚಿಗೆ ತುಲೆ. ಅಡ್ಡ ಪಿಚ್ಚೆ ಉಪ್ಪುಡಂಗ ತಿರುಬಣ್ಣದಿಲ್ಲರಮ್ಮ ಇಂಚ ಅದೇ ಬೋ ಕೈಕ್ ಪೂರ ಮಾಯನ ಅಂಟು ನೆತ್ತ ಅವೇ ಪ್ರಾಬ್ಲಮ್. ಒಂಜಿ ಮಾಯನ ಅಂಟು ಒಂದು ಚೆಕ್ ದೆಕ್ಕೊಡು ಕೋರ್ದು ಜಾಸ್ತಿ ಅಲ್ಲಿಗೆ ಆಯ್ತು ಮಿತ್ತು ಇಂದೆ ಮಿತ್ತುಂತು ತಿನ್ನೊಂದುಂಡು. ಇರೇನು ಪೂರ ಲಗ್ಗಾಡಿ ಕೊರ್ಪುಂಡು. I ಕಟ್ಟು ಅಡ್ನೆ ಜನ ಮಾತ ಬಾರೆಣ್ಣು ಪೂರ ತಿನ್ಕೊಂಡು ಐಕೋಸ್ಕರ ಪಾ ಅಣ್ಣ ಪುಪ್ಪಿನ ಕೆನ್ನೆನೆ ಪೂಜೋಡ ಅಂತೆ ತರ್ಕ ಪೂರ ಕಟ್ಟುಂಡು ನ್ಯಾಯ ತರದ ಚಿನ್ನ ಬೇಲೆ ಪೂರ ಲೇಟ್ ಎಣ್ಣ ಬೇಲೆ ಆಗ್ತದೆ. ನಮ್ಮ ಇತ್ತೆ ಗಂಜಿ ಗಂಜಿ ಪೂರ ಮಂತದಿಲ್ಲೇರಿ ನಮಗೆ ಕತ್ತು ಅಂತಸ್ಕರ. ಇವು ಅಂಚೆ ನಮ್ಮ ಊರ್ತ ಮುಲ್ಪ ಜಾತ್ರೆ ಇನಿ ಸ್ಟಾರ್ಟ್. ಏನು ಹಿಡ್ದು ಮಂಗಳವಾರ ಮುಟ್ಟ ನಡೆ ಗುಂಜಿ ಪಾಯರುಂಡು ಚಾಯ್ತು ತೂಕ ಇತ್ತೆ ಬಲೆ ನಮ್ಮ ಪೂಯಿ ಜ್ಯೂಸ್ ಆತನ ತೂಕ ಜ್ಯೂಸ್ ಇತ್ತೆ ಅಲ್ಲ ನೆಲಟ ಆತನ ಪಿರ ಮಣ್ಣು ಪೋಣ್ ಸರ್ ತೋನೆ ರಾಗಿ ಜ್ಯೂಸ್ ಕಡೆ ಒಂದು ಸಾಂಬಾರಿಗೆ ಮುನ್ನೂರು ತೊಂದರೆ ಇರ್ತಾನೆ ದುಂಬುದ ಕಾಲ ಇಂಚೆನೆ ನೆಟ್ಟೆ ತೊಂದರೆ ಇತ್ತೆ ಪೂರ ಇದ್ದೇನೆ. ತುಂಬುದರೆ ನೆಟ್ಟೆ ಆರ್ತಂದ್ರೆ ತುಲೆ ಇತ್ತೆ ಎಂಕಲ್ಲ ಮುಲ್ಪ ನೆಟ್ಟೆ ಆರ್ತದಲ್ಲ ಕುರುವೆ ಕುರುವೆ ಅದೇ ಪೂರ ನೆಟ್ ಪೋಲ ಸಣ್ಣ ಬೇಲೆ ರೆಡಿ ಆಗಿತ್ತು ಬಿರ ಚೂರೆ ಸಣ್ಣ ಜಂತ ಸಣ್ಣ ನೀರಾಡಿ ಜ್ಯೂಸ್ ರೆಡಿ ಸಣ್ಣ ರಾಗಿ ನೀರಾಡೋಳಪ್ಪ ಸರಿ ಅಪ್ಪ ದಪ್ಪ ಜನ ಸಣ್ಣ ಕಡೆ ಇರೋದಲ್ಲ ಇದು ಮಂತ್ರಿ ಸಣ್ಣ ಜ್ಯೂಸ್ ಚಿಂಗ್ ಚಿಕ್ಕ ಪುಡ ಸಲ್ ಹ್ಞೂ ಇದು ಲೈಸ್ ಓ ಐಸ್ ಗಟ್ಟ ಅದು ಇತ್ತ ರಾಗಿ ಜ್ಯೂಸ್ ಬಂದ್ರೆ ಅವಳು ಇದೊಂಬೋಗು ತಂಪು ರಾಗಿ ಜ್ಯೂಸ್ ಸಣ್ಣ ಜ್ಯೂಸ್ ತೊಟ್ಟಿಗೆ ಪದ್ಯ ಒಂದುಂಟು ಭಯಂಕರ ರೆಡಿ ಮಾಡ್ಬೇಕು ತೇಜಲ್ಲ ಜ್ಯೂಸ್ ಪೂರ ಪರವಾಗಿಲ್ಲ ಮಾಡಿ ಜ್ಯೂಸ್ ಹಾಕಿ ಅದೊಟ್ಟಿಗೆ ಅಲ್ಲ ಫ್ರೆಂಡ್ ಇಲ್ಲ ಎತ್ತು ಜೋರು ಸಣ್ಣ ಬಾರಿ ಸಾರು ಮಳ್ಳೆ ಯಾವ ಬೇಲೆ ಜ್ಯೂಸ್ ಮನ್ಪುಣ ಅವಸ್ಥೆ ಕುಪ್ಪಿತ್ತೆಲ್ಲ ಗಡಿ ಬೋಪುಂಡು ಕುಪ್ಪಿಸ್ ವಾಡ್ನೆ ಐಸ್ತ ಕಟ್ಟೆ ಅವು ಊರೊಂದೇ ಜಿಗುನೆ ಹಚ್ಚಿದ ಬಂಡು ಕಾತ್ ಕಾತ್ ತಪ್ಪಾಯ್ತು ರಂಜಿ ಸಕ್ಕರೆ ಸಣ್ಣ ಸಣ್ಣ ಸಕ್ಕರೆ ತಿನ್ಪುಂಡು ಹೆಂಗೊತ್ತಿದೆ ಚೀಪ್ ಆ್ಯಂಡ್ ಕಮ್ಮಿ ಹನ್ನೆರಡು ಕಳ್ಳಾಳ ಕಳ್ಳಾಳ ರೆಡಿ ರೆಡಿ ಮಸ್ತ ಮಾಡಿ ರಾಗಿ ಜ್ಯೂಸ್ ಪಾರಂದ ಇದಕ್ಕೋಸ್ಕರ ನಿಮ್ಗೆ ಸಣ್ಣ ಯಾಪ ಸಣ್ಣಗೆ ಬೇಲೆ ಅಮ್ಮಡ ಬಂಡೆ ಕಮ್ಮಂಡೆ ಸಣ್ಣ ಬಂಡೆ ಕ್ಯಾ ಸಣ್ಣ ಈ ಬಣ್ಣ ಯಾನ್ ಅಮ್ಮಡ ಬಂಡೆ ಬೋದು ಅಮ್ಮ ಹಿಂಗೆ ಜ್ಯೂಸ್ ಬಟ್ಲೆ ಕಮ್ಮಂಡೆ ಸಣ್ಣ ಬಂಡೆ ಅಂದ್ರೆ ಅಂಚ ಸಣ್ಣ ಅಮ್ಮಗ ದೂರ ಪಾಡ್ದು ಮನ್ಪೆ ಸಣ್ಣ ಮಂತ ಲಾಸ್ಟ್ ಜನ ಮನ್ಪುಜಲ್ಲ ಬಲ್ಲೆ ಗೊತ್ತಾ ಇದೆ ಈಗ ಇತ್ತೆ ಜ್ಯೂಸ್ ಪರ್ನ ಆತಿ ಎಡ್ಡೆ ಇದೆ ಅಪ್ಪಂడి ದೊಂಬು ಗಂತ ಜ್ಯೂಸ್ ಪರಡ ಅವಲ ಇಂಚ ಬರಲ್ಲ ಈ ಬಚ್ಚಗಾಯಿ ಜ್ಯೂಸ್ ಅಂಚ ಪೂರ ಪರಡಪ್ಪ ತಂಪು ಉಪ್ಪೋಡು ಇಂಚ ಈ ದೊಂಬುಗಳು ಇರಬೇಕು ರಾಗಿ ಜ್ಯೂಸ್ ಅಂತ ಎಡ್ಡೆ ಆರೋಗ್ಯ ರಾಗಿದ್ದ ಚಿತ್ತ ದುಂಬು ಪೂರ ಜೋರು ಮನ್ಪಂತಿರ್ತೆ ಮನ್ಪುಡೆ ಜನ ಜಿನೇಂಜಿ ಮಂತೆ ಎರಡು ಬರತ್ತೆ ಜ್ಯೂಸ್ ಬೋ ಈ ದೊಂಬುಗಂತೂ ಪರೋಡು ಬೋ ದುಪ್ಪೆ ಯಾನ್ ಪಿದೇ ಬಾರಿ ಜಿತ್ತು ದೊಂಬುಗು ಆ ಪುಡೆ ಇಜ್ಜಿ ಬೋ ಮೆಕ್ಕಲಂತ ಇಡೀ ದಿನ ಪಿದೇಡು ಗೊಬ್ಬಂದು ಪಿರೆ ಇಂಚ ಗುಪ್ಪೆ ದೇರಿಗೆ ಗೊತ್ತು ಚತ್ತೆ ಹಿಂಗೆ ಜ್ಯೂಸ್ ಪಕ್ಕ ಲಿಂಕ್ ಮಾಡುತ್ತಿ ಚಾಲು ಹೊರ ಪಾಡು ಸಣ್ಣ ಈ ಮಲ್ಲ ಅಮ್ಮ ಅತ್ತದ ಏನ್ ನಮ್ಮನ ಅಂದು ಹೇ ಒಗ್ಗರಣೆ ರಾಣಿ ಚೂರು ಬಾಯಿ ಮುಚ್ಚೋಳಿ ಲಿಂಕ್ ಪಾಡ್ದು ಕೊರಿಯಲ್ಲ thank you taste ಎಡ್ಡಾತನು ಖುಷಿ ಆಪುಂಡು ಬೋ ಎಂಕತ ಖುಷಿ ಆಪುಂಡು ಕೋಳುವರ ಸಣ್ಣ ಜ್ಯೂಸ್ ಮಂತ್ ಕೊರಿಯಲ್ಲ ಅಂಡೆ ನಾನು ಜ್ಯೂಸ್ ಮಂತ್ ಕೊರಿತೆ ಇಂಕ್ ಬಂಜಿಂಜಿನ ಜ್ಯೂಸ್ ಅಚ್ಚಿ ಚೂರು ನಾನು ಚೂರು ದಾದ ಇಂಕ್ ದಾದ ಬರೆ ಪೂರ ಚೂರು ಬ್ಯಾಗ್ ಪೂರ ಸೆಟ್ ಉಂಟು ಕೋಡೆ ಬ್ಯಾಗ್ ಪೂರ ತೆಕ್ಕದು ಪಾಡ್ತೆ ಮಣ್ಣು ಇತ್ತಿರ್ಪಂದು ಅಂಚ ಇಟ್ಟು ಪೂರ ಬುಕ್ ಪೂರ ಜಿಂಜಾಯರುಂಡು ಅಂಚ ಚೂರು ರೆಸ್ಟ್ ಮನ್ಪ ಅಂಚ ನಿಕ್ಲೆಗ್ಲೆ video please subscribe location ಬಾಯ್ ಸಣ್ಣ ಬಲ ಸಣ್ಣ ಬಾಯ್ ಬನ್ ಬಿಸಿ ಮ್ಯಾನ್ ಸಣ್ಣ ಬಾಯ್ ಓ ದೇವರ ಸಣ್ಣ ಫ್ರಿಜ್ ಎಲ್ಲ ಕಡೆ ಕೊರ್ಪಾಲ್ ತುಲೆ ಬಾಯ್ ಹ್ಞೂ.